ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರು ನೆನ್ನು ಯಾನು ಮಸ್ತ್ ಬೇಜಾರುಡು ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲ ಒಂಜಿ ನಿಕುಲ್ಲ ಒಂಜಿ ಪಾತೆರ್ದು ಒಂಜಿ ಪನ್ಕ ಪಂಡದು ಎಂಜಿನ ಗೊತ್ತುಂಡೆ ಭಾರಿ ಬೇಜಾರು ಬುರ್ದು ಮಸ್ತ್ ಬೇಜಾರು ಆತುಂಡೆ ಎಂಕ್ ಎಂಜಿನ ಪಂಡ ಒಂದು ಯೂಟ್ಯೂಬ್ದ ಬಗ್ಗೆನೆ ದಾದ ಗೊತ್ತುಂಡೆ ಯಾನು ಎನ್ನ ಈ ವ್ಯೂವರ್ಸ್ ನಾಲ್ಕು ಪೂರ ಮಸ್ತ್ ಜಾಸ್ತಿ ಅವು ಒಂದು ಬನ್ನಾಗನೆ ಯಾನೊಂದು 2-3 ತಪ್ಪು ಮಲ್ದೆ ಅಂಚಾದ ಭಾರಿ ಬೇಜಾರಂಡೆ ಇಂಕ ದಾದ ಗೊತ್ತುಂಡೆ ಮಸ್ತ್ ವ್ಯೂವರ್ಸ್ ಒಂದು ಇತ್ತೇರು 2,000-3,000 ಅಂಚ ಒಂದು ಇತ್ತೇರು ಇಂಕ ಜನ ಪೂರ ಅಂಚೆನೆ ಸಬ್ಸ್ಕ್ರೈಬ್ ಇಂಕ ಮಸ್ತ್ ಒಂದು ಬರೋಂತುಂಡು ಒಂಜಿ 2 ತಿಂಗಳದ ಬೊಕ್ಕ ಎಂಕ್ ಈ ಕಾಸು ಬೂರಿ ಬೊಕ್ಕನೆ ಹೆಚ್ಚ ಜನ ವ್ಯೂವರ್ಸ್ ನಾಕ್ಲು ಪೂರ ಇತ್ತೇರು ಆಂಡ ಇಂಜಿನ ಪಂಡ ಯಾನ್ ಮಿಸ್ಟೇಕ್ ಮಾಡ್ತೀನಿ ಇಂಜಿನ ಗೊತ್ತುಂಡೆ ಒಂದು ಒಂಜಿ ಬಾಲೆನು ಎಣ್ಣೆ ಪೂಜೆನ ಒಂಜಿ ಅತ್ತಿಗೆ ಎನ್ನ ಅತ್ತಿಗೆ ಪಂಡ ಎನ್ನ ಮೈತನನ ಬೊಡೆದ್ದಿನ ಅತ್ತಿಗೆ ಆರೊಂಜಿ ಎಂಕ್ಲ ಅತ್ತಿಗೆನೆ ತೂವರೆ ಪೋಂಡ ಆರೊಂಜಿ ಬಾಲೆಗೆ ಎಣ್ಣೆ ಪೂಜೆನ ಒಂಜಿ ಪುರು ಬಾಲೆ ದಾಲ ಮೇಕ್ ದಾಲ ಒಂದು ಕುಂಟು ಅತ್ತಂಡ ದಾಲ ಪಾಡ್ದಿಜ್ಜಾಂಡ್ ಎಣ್ಣೆ ಪೂಜೆನೆ ನಾನು ಹೆಂಗೆ ಖುಷಿಯಾಂಡ ಕೊಂಚ ಪದ್ಯ ಪಾಡ್ದಿತ್ತೇರು ಹೆಂಗೆ ಖುಷಿಯಾಂಡ್ ಒಂಜಿ ಬಾಲೆ ಮೀಪಾವು ನಾನೇ ಐನು ಪಾಡ್ಯ ಐನು ರೀಲ್ಸ್ಗೆ ಪಾಡ್ಯ ಅವ್ರು ಅಪ್ಪ ಡಿಲೀಟ್ ಮಾಡ್ತೇರು ಒಂತೆ ಜನ ತೂಬೇಟಿಗೆ ಅಪ್ಪ ಡಿಲೀಟ್ ಮಾಡ್ತಾರೆ ಐದಕ್ಕೆ ಯಾನೊಂದು ವೀಡಿಯೋ ಪಾಡ್ಯ ಯಾನು ವೀಡಿಯೋ ಪಾಡ್ದನ್ನಾಗ ಹೆಂಗೆ ಡಿಲೀಟ್ ಮಾಡ್ಕೊಡು ನಿಜ್ಜಾಂಡ್ ಅವು ಯಾನು ಪಾಡ್ನೆ ಒಂಜಿ ವೀಡಿಯೋ ಹೆಂಗೆ ಯಾನು ಎಡಿಟಿಂಗ್ ಮಾಡ್ತು ದೀಪತೆ ಅವು ಒಂಚೂರು ಮಿಸ್ಟೇಕ್ ಆಂಡ್ ಯಾನು ಪಾಡ್ನೆ ಒಂಜಿ ವೀಡಿಯೋ ಆಂಡ್ ಅವು ಪುದರ್ ಚೇಂಜ್ ಆಂಡ್ ಪುದರ್ ಬರೆದು ಪಾಡ್ದನ ವೀಡಿಯೋ ಅವತ್ತು ಬೊಕ್ಕೊಂಜಿ ಹೆಂಗೆ ಪುದರ್ ಏನು ಚೇಂಜ್ ಮಲ್ಪನ ಬದ್ಲಿಗೆ ಡಿಲೀಟ್ ಮಾಡ್ತಾರೆ ಅಪ್ಪ ನಾನು ಅಕ್ಕನ ಮಗಟ ಪಂಡೆ ರಪ್ಪ ಡಿಲೀಟ್ ಮಾಲ್ ಪುದರ್ ಚೇಂಜ್ ಉಂಡು ಆಯೆಲ್ಲ ಪಂಡೆ ಹೆಂಗೆ ಪುದರ್ ಚೇಂಜ್ ಮಾಲ್ತ ಪಾರ್ದು ಇಲ್ಲಿ ಆಂಟಿ ಡಿಲೀಟ್ ಮಲ್ಪೋಡು ಇಜ್ಜಾಂಡು ಹೆಂಗೆ ದಾದನ ಡಿಲೀಟ್ ಮಲ್ಪುಗಂದ ಆಂಡ್ ರಪ್ಪ ಡಿಲೀಟ್ ಮಾಲ್ತ ತೂದು ಕಮೆಂಟ್ ಪಾಡ್ವೇರ ಅದೇ ಐಕೆ ರಪ್ಪ ಡಿಲೀಟ್ ಮಾಡ್ತಾ ಕಮೆಂಟ್ ಇರ್ದಲ್ಲ ನಮ್ಮನ ಮಿಸ್ಟೇಕ್ ಅವು ಕಮೆಂಟ್ ಪಾಡ್ನ ತಪ್ಪಾತು ನಮ್ಮನ ಮಿಸ್ಟೇಕ್ ಆದ ಒಂದು ಇಂಚಿನ ವೀಡಿಯೋ ಒಂಜಿ ಪುದರ್ ಒಂಜಿಂದ ಆಪುಂಡಾತ ರಪ್ಪ ಡಿಲೀಟ್ ಮಾಡ್ತೇನ ಅಡೆಗೆ ಚಿನ್ನ ಅಡೆಗೆ ಉಂತುದಿತ್ತುಂಡು ಆಂಡ ಆದಾಯ ನಾನಿಂಜನ ಮಾಲ್ತೆ ಒಂಜಿ 2-3 ಚಿನ್ನ 2-3 ವೀಡಿಯೋ ಪಾಡ್ದಿತ್ತೆ 2-3 ಐದೊಕ್ಕ ವೀಡಿಯೋ ಪಾಡ್ನ್ಯ ವ್ಯೂವರ್ಸ್ ನಾಕ್ಲು ಭಾರಿ ಕಮ್ಮಿ ಆಯ್ರು ಅಂಚೆನೆ ಅವು ನಮ್ಮ ಮಿಸ್ಟೇಕ್ ಆಂಡ್ ಅಂಚೆನೆ ಹಾಕೊಂಡು ವ್ಯೂವರ್ಸ್ ನಾಕ್ಲು ಮಸ್ತ್ ಕಮ್ಮಿ ಆಯ್ರು ಬೇಜಾರು ಆಂಡ್ ಇಂಕ್ ವ್ಯೂವರ್ಸ್ ನಾಕ್ಲು ಕಮ್ಮಿ ಇರ್ಲೇರು ಅಂದು ಬೇಜಾರಂಡು ದಾದ ಅಲ್ಪುನು ನಾನು ತಪ್ಪು ಮಲ್ಪುಜಾನು ತಪ್ಪಾತನೆ ಏನಾರ್ದು ನಾನು ಅಂಚ ತಪ್ಪು ಮಲ್ಪುಜಿ ಎಣ್ಣೆ ಅಲ್ಪಾರ್ಲ ಆಪುಜಿ ತಪ್ಪುವರ ತಪ್ಪಾಯಿನೇಕ್ ಎನ್ನ ಅಕ್ಲಾದ ಓಲ ಯೂಟ್ಯೂಬ್ ಇತ್ತ 3 ವರ್ಷ ಒಂದು ಬತ್ತುಂಡು ಅಕ್ಕಲಾದ ಎನ್ನ ವೀಡಿಯೋನು ಇನ್ನು ಮುಟ್ಟ ಯೂಟ್ಯೂಬ್ ದಾಖಲೆ ಡಿಲೀಟ್ ಮಾಡ್ಜೇರು ಫಸ್ಟ್ ಟೈಮ್ 2 ವೀಡಿಯೋನು ಡಿಲೀಟ್ ಮಾಡ್ತೇರು ಕೂಡ ಯಾನೊಂಜಿ ವೀಡಿಯೋನು ಯೂಟ್ಯೂಬ್ ದೆತ್ತೆ ಅಕ್ಕಲ್ಲ ದೆತ್ತೇರು ಕುಡೊಂಜಿ ಯಾನು ವೀಡಿಯೋ ಒಂಜಿ ನವಿಲಿದೊಂಜಿ ಐಕೊಂಜಿ ಹಿಂದಿ ಸಾಂಗ್ ಬಾರ್ದು ವೀಡಿಯೋ ಪಾಡ್ಯ ಅವಳ ಕಾಪಿರೈಟ್ ಬೂರ್ಂಡ ಐರ್ದೊಕ್ಕ ಐನ್ಲಕ್ಕಲು ಅಕ್ಕಲ ಐನ್ಲ ದೆತ್ತೇರು ಅವು ಪಾಡ್ರೆ ಬಲ್ಯ ಅನ್ನ ಬೊಕ್ಕೊರಿಯನ ಒಂಜಿ ಸಾಂಗ್ ಆತೆ ಹಿಂದಿ ಸಾಂಗ್ ಇಂಚಿನಾನೆ ಪಾಡೋಡು ದಿಪ್ಪುಂಡು ಐಕೆ ಮನ್ಪುಂಡು ನಮ್ಮ ಹೊರನೆ ಪಾಡ್ರೆ ಬಲ್ಲಿ ತೂದು ಪಾಡೋಡು ಒಂದು ಐನ್ಲ ದೆತ್ತೇರು ಐ ಕಾಪಿರೈಟ್ಲ ಬೂರ್ಂಡು ಐನ್ಲ ದೆತ್ತೇರು ಇತ್ತೆ ವ್ಯೂವರ್ಸ್ ನಾಕಲು ಮಸ್ತ್ ಕಮ್ಮಿ ಪಂಡ ಮಸ್ತ್ ಕಮ್ಮಿ ಐನು ದೆರ್ದಲ ಮಿತ್ತು ಪೋಪುಜಿ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಪ್ಲೀಸ್ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನಿಕುಲು ಮಸ್ತ್ ಬುರ್ದು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇತ್ತೊರ್ತಲ ಎಂಕ್ ಇಂಚೇನೆ ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಅಂಚೆನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲ ಸಪೋರ್ಟ್ ಮುಖ್ಯ ಎಂಕ್ ನಿಕ್ಲು ಒಂಜಿ ಎನ್ನ ಸಬ್ಸ್ಕ್ರೈಬರ್ ನಾಕ್ಲು ಒಂದು ದೇವರ ಲೆಕ್ಕ ಅಂದು ಯಾನು ಎನ್ನು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಯಾನು ಇಂಚಿನ ಒಂಜಿ ತಪ್ಪು ನಾನು ಮಲ್ಪುಜಿ ಯಾನು ಎನ್ನಾರ್ದು ಒಂಜಿ ಬಾರಿ ಮಿಸ್ಟೇಕ್ ಆಂಡ್ ಅವೇ ಮೂಜಿ ಎನ್ನಾರ್ದು ಒಂಜಿ ಮಿಸ್ಟೇಕ ಅಂದುಲ ಎನಾರ್ದೇ ಮಿಸ್ಟೇಕ್ ಈ ವಿಡಿಯೋ ಯಾನು
ಒಂಚೂರು ಮಿಸ್ಟೇಕ್ ಆಯ್ನೆಟ್ಟೆ ಅಕ್ಲೆಗ್ ಪಾಡ್ರೆ ಪೂರ ಬಲ್ಯ ದಾದನ್ ತೂವನಂದೆ ಯಾನ್ ಪಾಡ್ನೆಟ್ಟು ಅಕ್ಲೆಗ್ ದೆಪ್ಪೊಡೆ ಅಂಡ್ ಅಕ್ಲೆಗ್ ದಾಲ ಅನ್ಪಾರ ಆಪೂಜಿ ಅಂಚಾದಿಪ್ಪು ನನ್ನ ಅಂಚಿನ ತಪ್ಪೇನು ಮಲ್ಪೂಜಿ ನಾನು ಹೆಂಗೆ ಯೂಟ್ಯೂಬ್ದಾಗಲ್ ಅವಾರ್ಡ್ ಎನ್ನರ್ದ ಅವಾರ್ಡ್ ಭಾರಿ ಜಾಗ್ರತೆ ಡ್ಯಾನ್ ಒಂದು ಮಲ್ಪೆ ದುಂಬೆನ್ನ ಯಾನೇ ಸುಮಾರು 2-3 ಒಂಜಿ ಆ ಒಂಜಿ ಭಾವನ ಬಗ್ಗೆ ಒಂದು ಪಾತೆರ್ದು ಒಂಜಿ ವೀಡಿಯೋ ಬಾರ್ದಿತ್ತೆ ಐಟ್ ದಾಲ್ ಅಂಚಿನ ದಾಲ್ ಎಜ್ಜಾಂಡು ಈ ಬರ್ಸ ದುಂಬ ಅದು ಕಪ್ಪ ಫ್ರೆಂಡ್ಸ್ ಸರ್ ಲಜ್ಜೆ ಇಂಕ್ ಅಂಚಿನ ದಾಲ್ ಎಜ್ಜಾಂಡು ಹಾಂಡಲ್ಲ ಅವು ಟ್ರೋಲ್ ಆಯ್ನಡ್ದಾದ್ರ ಯಾನ್ ಅವೇ ಪನ್ನೊಂದುಲ್ಲೆ ಎಪ್ಪಲ್ಲ ಇಂಕ್ ರಡ್ಡು ಒಂಜಿ ವಾರನ್ನ ರಡ್ಡು ಮೊಬೈಲ್ನ ತಪ್ಪಾದಿ ಇದ್ದಿತ್ತೆ ಅನ್ನ ಜನ ಜೋಕುಲು ಡಿಲೀಟೇ ಮಾಲ್ತು ಪಾರ್ದ್ವೇರು ಯೂಟ್ಯೂಬ್ ಇಪ್ಪಾರ್ನ ಎಜ್ಜಾಂಡಿತ್ತೆ ನಿಕಲ್ಡ್ಯಾನ್ ಪಾತೆರ್ರೆನ ಎಜ್ಜಾಂಡು ಅಂಚ ಐರ್ದೊಕ್ಕ ಐನು ಯಾನು ರಪ್ಪ ಅಪಗನೆ ದೆಪ್ಪದ ಅಕ್ಕನ ಮಗಟ ರಪ್ಪ ದೆಪ್ಪುಂಡು ರಪ್ಪ ದೆತ್ತೇರು ಬೊಕ್ಕಲಂಚ ಒಂಜಿ ದುಂಬು ಪಂಡ ಫಸ್ಟ್ ಟೈಮ್ ಒಂಜಿ ಫಸ್ಟ್ ಟೈಮ್ ಅದು ಒಂಜಿ ಐಕೊಂಜಿ ಕ್ಷಮೆ ಇಪ್ಪುಂಡು ಈಜಂಡ ಯೂಟ್ಯೂಬ್ದಾಕಲ್ ಗಡಿ ನಮ್ಮ ವೀಡಿಯೋ ಪಾಡ್ನೆ ದೆತ್ತಂದಂಡ ಅಕ್ಕಲ್ ವೀಡಿಯೋನು ಯೂಟ್ಯೂಬ್ನೆ ಎಂಜಿನ ದೆಪ್ಪುವೆರು ಎಂಜನ ಪನ್ಪುನ ಕೇಂದೆ ನಿಂಗೆ ಸರಿ ಗೊತ್ತುಜ್ಜಿ ಆನೊಂಜಿ ವೀಡಿಯೋ ತೂದಿತ್ತೆ ಬಾ ಒಂದು ಯೂಟ್ಯೂಬ್ನು ದೆಪ್ಪೆರೆಜ್ಜಂದು ಹೆಂಗೆ ಕರೆಕ್ಟ್ ಗೊತ್ತುಜ್ಜಿ ಆಂಡಲ್ಲ ಯೂಟ್ಯೂಬೆ ಪೋಪುಜಿ ದುಂಬೊಂದು ಒಂಜೆಲ ವ್ಯೂವರ್ಸ್ ಒಂದು ಆಲ ಆಪುಜೇರು ಒಂದು ಪನ್ಪುನಗೆ ಅಂದೆ ಹೆಂಗೆ ಅವ್ವೆ ಪೋಡ್ಗೆ ಒಂದು ಇತ್ತುಂಡು ಇತ್ತಂದುಲ ಮಿಸ್ಟೇಕ್ ಮಾಲ್ತದ್ದು ಮಸ್ತ್ ಸೆಕೆ ಉಂಡು ಬಾ ಅಂದುಲ ಮಿಸ್ಟೇಕ್ ಮಾಲ್ತೆ ಅಂಚಾದು ಯಾನು ಸಾರಿ ಯಾನ್ ನನ್ನ ಅಂಚಿನ ಮಿಸ್ಟೇಕ್ ಒಂಜಿಲ ಮಲ್ಪೂಜಿ ಒಂದು ಎಂಕ್ ಫುಲ್ಲು ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ನಿಕ್ಲಿನ ಸಪೋರ್ಟ್ ಮುಖ್ಯ ಎಂಕ್ ಬೇಜಾರಾಪುಂಡು ಅಂಚನೆ ಏರ್ ಪೂರ ಯೂಟ್ಯೂಬ್ ಉಂತಾದಾರ ಪ್ಲೀಸ್ ಯೂಟ್ಯೂಬ್ ಉಂತಾದ ನಾಕ್ಲು ಮಾತೇರ್ಲ ಯೂಟ್ಯೂಬ್ ಚಾಲ್ ಮಲ್ಪಲೆ ಬೊಕ್ಕ ಪೊಸತ್ತಾದೇರು ಯೂಟ್ಯೂಬ್ ಚಾನಲ್ ಮಲ್ಪೋಡು ಎನ್ನುದಿತ್ತಾರ ಅಕ್ಕಿಲ್ಲ ಯೂಟ್ಯೂಬ್ ಚಾನಲ್ ಮಲ್ಪುಲೆ ಪಂಡ ಎಂಕ್ ಕಾಸು ಬತ್ತಿನಿರ್ದಾದ್ರ ಖಂಡಿತ ಅದೆಲ್ಲ ಮಾತೆರೆಗಳ ಕಾಸು ಬರ್ಪುನೊಂದೇನಿ ಆಮಂಡ ಭಾರಿ ಬಂಗುಡ್ಯಾನ್ ಎಡಿಟಿಂಗ್ ವೀಡಿಯೋ ಮಲ್ಪೆ ಎಡಿಟಿಂಗ್ ಮಲ್ಪೆ ಮಾತೋಕೆ ಪಾಡ್ರೆ ಎಂಕ್ ಯೂಟ್ಯೂಬ್ ಪಾಡ್ರೆ ಆಪುನೇ ಇಜ್ಜಿ ಏತ್ ಕಲ್ತುಂಡಲ್ಲ ಎಂಕ್ ಆಪುಜಿ ಗೊತ್ತಿಲ್ಲ ಕಾಡು ಅಂಚಾದ ಪನ್ನೊಂದುಲ್ಲ ಅಂಚಾದಿಪ್ಪುನಾಗ ಫುಲ್ ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ನಿಕ್ಕುಲು ಐಕೋಸ್ಕರ ನಿಕ್ಕುಲು ಉಂತಾದ ನಾಕ್ಲು ಪೂರ ನಿಕ್ಕುಲು ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪುಲೆ ಏರ್ ಪೂರ ಉಂತಾದರೆ ಯಾನ್ ದುಡ್ಡು ಬತ್ತಿಜಿಂಡಲ್ಲ ಯಾನ್ ಯೂಟ್ಯೂಬ್ ಚಾನಲ್ ಒಂಜಿ ಯಾನ್ ಉಂತಾವುಜಿಂದ ಎನ್ನು ಒಂದಿತ್ತೆ ದಾಯಿ ಗೊತ್ತುಂಡು ಎಂಕೊಂಜಿ ಒಂಜಿ ಪಾತೆರ ಉಂಡತೆ ಯೂಟ್ಯೂಬರ್ ಅಂಚೆ ಅಂದ್ ಪನ್ಪೆರತೆ ಅವೊಂಜಿ ಹೆಂಗೆ ಮಸ್ತ್ ಎಂಕೊಂಜಿ ಖುಷಿ ಒಂದಿತ್ತು ಬೊಕ್ಕೊಂಜಿ ಓಡೆಲ್ಲ ಒಂಜಿ ಮದ್ಮೆ ಗಡೆ ಪೋಂಡ ಯೂಟ್ಯೂಬರ್ ಆತ ಯೂಟ್ಯೂಬ್ ಡುಲ್ಲರತ್ತ ಅಂದ ಅವು ಒಂದು ಪನ್ಪುನ ಹೆಂಗೆ ಮಸ್ತ್ ಖುಷಿ ಒಂದಿತ್ತು ಅಂದಂದು ಅಂಚಾದಿಪ್ಪುನಾಗ ನಮಕೊಂಜಿ ಬೇಲೆ ಓ ಮಾಡಲು ಒಂದು ಕೆಲಸ ಮಲ್ಪುನಾಗ ನಮ್ಮ ಪ್ರೀತಿಡ್ ಮಲ್ತಂದಂಡ ಐಕ್ ಖಂಡಿತವಾದಲ್ಲ ಪಲ್ಲ ದೇವರು ಕೊರ್ಪೇರು ಅಂಚಾದಿಪ್ಪುನಾಗ ನೀ ಕುಲ್ಲಂಚೇನೆ ಮಿಸ್ಟೇಕ್ ಮಲ್ಪೋಚು ಓ ಪಾಡೋಲಿ ಓ ಪಾಡ್ಯಾರ ಬಲ್ಲಿಂದು ತೂದು ವೀಡಿಯೋ ಪಾಡ್ಲೆಂದು ಪನ್ನೊಂದುಲ್ಲ ಪ್ರತಿಯೊರಿ ಆಗಲ ಯೂಟ್ಯೂಬ್ದಾಕಲೆ ಈ ಹೊಸ ದುಂಬುದಾಕಲೆ ಪೂರ ಗೊತ್ತಿಪ್ಪ ಅಕ್ಲೆ ಎನ್ನೇರು ಎಂಕ್ಲೆ ಗೊತ್ತು ಮೋಲೆಂಜಿನ ಪನ್ಪುನು ಒಂದು ಮಲ್ಲ ಯೂಟ್ಯೂಬರ್ನಾಕ್ಲೆ ಕತ್ತು ಎಲ್ಲಿ ಕಿನ್ನೆ ಎಂಕ್ಲತ್ತು ಒಂಜಿ ಎಲ್ಲ 9,000 ಸಬ್ಸ್ಕ್ರೈಬರ್ ಅಂಡ ಅಕ್ಲೊಂಜಿ ಪಾಪ 500 1,000 ಸಬ್ಸ್ಕ್ರೈಬರ್ ನಾಯನ ಅಪ್ಪನಕ್ಲು ಕಣ ಒಂಜಿ 2-3 ತಿಂಗೋಲು ಓಪನ್ ಆದು ಒಂಜಿ 6 ತಿಂಗೋಲು ಪೂರ ಆಯ್ನಕ್ಲೆ ಗೊತ್ತಿಪ್ಪುಜಿ ಎಂಕ್ಲ ಗೊತ್ತಿಜ್ಜಾಂಡು ಯಾನ್ಲ ಬೊಕ್ಕರನ್ನು ಯೂಟ್ಯೂಬ್ ತೂದೆ ಒಯ್ನ್ ಪಾಡ್ರೆ ಬಲ್ಲಿ ಅಂಚೆ ಅಂದು ಪೂರ ತೆರಿಯೊಂದೆ ಯಾನ್ಲ ಕಲ್ದು ನಮ್ಮ ಹೊರನೇ ಕಲ್ಪುಜ ಒಂಜಿ ಪನ್ಪೆರತೆ ಈ ಮಲ್ಲ ಆ್ಯಕ್ಟರ್ನಾಕ್ಲು ಪನ್ಪೇರು ಎಂಕುಲು ಎಲ್ಲಿಡು ಕಲ್ತದೆ ಮಲ್ಲ ಎಲ್ಲಿಪ್ಪನಾಗತ್ತೆ ಎಂಕುಲು ಮಲ್ಲ ಏನು ಕಲ್ತದೆ ಮಲ್ಲ ಆ್ಯಕ್ಟರ್ನಾಕ್ಲ ಆಯ್ನಿ ನನ್ನಲ್ಲ ಕಲ್ಪರುಂಡು ಎಂಕ್ಲೆಲ್ಲ ಗೊತ್ತುಜ್ಜಿಂದು ಅನ್ಪೇರು ಇದಾಲ ಗೊತ್ತುಜ್ಜನ್ನಾಕ್ಲು ಒಂಜಿ ಆ್ಯಕ್ಟರ್ನಾಕ್ಲು ಎಂಕ್ಲೆ ಪೂರ ಗೊತ್ತುನ್ನೊಂದು ಅನ್ಪೇರು ಏಪಲ ನಮಕ್ ಪೂರ ಊಲ ಗೊತ್ತಿಪ್ಪುಜಿ ಒಂಜಿ ಬಾಲೆ ಪನ್ಯನ್ಲ ಕೇನೋಡಾಪುನ್ಗೆ ಎಂಚ ಸರಿ ತೆರಿಯೊಂದು ವೀಡಿಯೋ ಪಾಡ್ಲೆಂದು ಪನ್ನೊಂದುಲ್ಲೆ ಮಿಸ್ಟೇಕ್ ಆಂಡ್ ದಾಲ ಪರಾಪುಜಿ ಅಂಚ
ಅಂಚ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ಮಸ್ತ್ ನಿಕ್ಲೆ ಇಷ್ಟ ಆಗುಂದೆನ್ವೆ ಫಸ್ಟ್ ಟೈಮ್ ಏರು ಪೂರ ಎನ್ನ ವಿಡಿಯೋ ತೂವೊಂದುಲ್ಲಾರ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದ ಬೊಕ್ಕ ಲೈಕ್ ಕೊರ್ರೆಲ್ಲ ಮರಪು ಹಚ್ಚಿ ಲೈಕ್ ಕಮ್ಮಿ ಆಪುಂಡು ಪ್ಲೀಸ್ ಫ್ರೆಂಡ್ಸ್ ಹೆಂಗೆ ಮಸ್ತ್ ಲೈಕ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಎಲ್ಲ ಪಾಡ್ಲೆ ಆಯ್ನಾತ್ ಕನ್ನಡೋಡು ಕಮೆಂಟ್ ಪಾಡ್ಲೆ ಅಂತ ಪನೊಂದು ಈ ವಿಡಿಯೋನು ಮುಗಿತೊಂದುಲ್ಲೆ ಓಕೆ ಫ್ರೆಂಡ್ಸ್ ಸೂಪರ್ ಆತೆ ನಮ್ಮ ಬಾಯ್.